ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ವಾರ್ತೆದ ವಿವರ. ಕರ್ನಾಟಕ ರಾಜ್ಯದ 24ನೇ ಮುಖ್ಯಮಂತ್ರಿಯಾದ ಸಿದ್ದರಾಮಯ್ಯರು ಶನಿವಾರ ಮಧ್ಯಾಹ್ನ ಪ್ರಮಾಣ ಮಲ್ತದು ಅಧಿಕಾರ ದೆತ್ತೊಂಡರು. ರಡ್ಡನೇ ಸರ್ತಿಗೂ 6 ರಾಜ್ಯದ ಮುಖ್ಯಮಂತ್ರಿ ಆತರು. ಒತ್ತು ಮುಖ್ಯಮಂತ್ರಿ ಡಿ ಕೆ ಶಿವಕುಮಾರ್ ಸೇರಿದು ಒಟ್ಟು 10 ಜನ ಶಾಸಕರನ್ನ ಮಂತ್ರಿಮಂಡಲ ಕಟ್ಟಿದರು. ಕರ್ನಾಟಕ ರಾಜ್ಯದ 24ನೇ ಮುಖ್ಯಮಂತ್ರಿಯಾದ ಸಿದ್ದರಾಮಯ್ಯರು ಶನಿವಾರ ಮಧ್ಯಾಹ್ನ ಪ್ರಮಾಣ ಮಲ್ತದು ದಸ್ಕತ್ ಪಾಡ್ದು ಅಧಿಕಾರ ದೆತ್ತೊಂಡರು. ರಡ್ಡನೇ ಸರ್ತಿಗೂ 6 ರಾಜ್ಯದ ಮುಖ್ಯಮಂತ್ರಿ ಆತರು. ವಿಧಾನಸೌಧದ ಎದುರು ನಡತಿನ ಲೇಸಡು ರಾಜ್ಯಪಾಲರು ತಾವರ್ ಚಂದ್ ಗೆಹ್ಲೋಟ್ ಪ್ರಮಾಣ ಮಲ್ಪನಗ ಸಿದ್ದರಾಮಯ್ಯರು ದೇವರನ ಪುದರಡು ಪ್ರಮಾಣ ಮಲ್ತರು. ಒತ್ತು ಮುಖ್ಯಮಂತ್ರಿಯಾದ ಕೆಪಿಸಿಸಿ ಗುರುಕಾರ್ಯರು ಡಿ ಕೆ ಶಿವಕುಮಾರ್ ಗಂಗಾಧರ ಅಜ್ಜಯ್ಯನ ಪುದರಡು ಪ್ರಮಾಣ ಮಲ್ತದು ದಸ್ಕತ್ ಪಾಡ್ದು ಅಧಿಕಾರ ದೆತ್ತೊಂಡರು. ದುಂಬುದ ಸಿದ್ದರಾಮಯ್ಯನ ಸರ್ಕಾರಡು ಕರೆಂಟ್ ಖಾತೆ ಮಂತ್ರಿ ಆದಿತ್ಯನ 6 ಸುರುತ ಸರ್ತಿ ಒತ್ತು ಮುಖ್ಯಮಂತ್ರಿ ಆತರು. 8 ಜನ ಶಾಸಕರಿಗೆ ಸಂಪುಟ ದರ್ಜೆ ಮಂತ್ರಿ ಮಲ್ತದು ರಾಜ್ಯಪಾಲರು ಪ್ರಮಾಣ ಮಲ್ಪಾಯರು. ಡಾಕ್ಟರ್ ಜಿ ಪರಮೇಶ್ವರ, ಕೆಎಚ್ ಮುನಿಯಪ್ಪ, ಕೆಜೆ ಜಾರ್ಜ್, ಎಂಬಿ ಪಾಟೀಲ್, ಸತೀಶ್ ಜಾರಕಿಹೊಳಿ, ಪ್ರಿಯಾಂಕ್ ಖರ್ಗೆ, ರಾಮಲಿಂಗಾರೆಡ್ಡಿ, ಜಮೀರ್ ಅಹಮದ್ ಸಂಪುಟ ದರ್ಜೆ ಮಂತ್ರಿಲಾಯರು. ಕಾಂಗ್ರೆಸ್ ಪಕ್ಷದ ರಾಷ್ಟ್ರೀಯ ಗುರುಕಾರ್ಯರು ಮಲ್ಲಿಕಾರ್ಜುನ ಖರ್ಗೆ, ನಾಯಕರು ರಾಹುಲ್ ಗಾಂಧಿ, ಪ್ರಿಯಾಂಕಾ ಗಾಂಧಿ, ತಮಿಳುನಾಡಿನ ಮುಖ್ಯಮಂತ್ರಿ ಎಂಕೆ ಸ್ಟಾಲಿನ್, ಮಹಾರಾಷ್ಟ್ರದ ಎನ್ಸಿಪಿ ಪಕ್ಷದ ಮುಖ್ಯಸ್ಥರು ಶರದ್ ಪವಾರ್ ಇಂಚ ಬಿನ್ನೆರು ಪಾಲ್ದೆತ್ತೊಂಡರು. ಶ್ರೀ ಸಿದ್ದರಾಮಯ್ಯ ಅವರನ್ನು ಮುಖ್ಯಮಂತ್ರಿಯಾಗಿ ಅಧಿಕಾರ ಪದ ಹಾಗೂ ಗೋಪ್ಯತಾ ಪ್ರಮಾಣ ವಚನ ಸ್ವೀಕರಿಸಲು ವೇದಿಕೆಗೆ ಆಹ್ವಾನಿಸುತ್ತೇನೆ. ಸಿದ್ದರಾಮಯ್ಯ ಎಂಬ ಹೆಸರಿನ ನಾನು ಕಾನೂನಿನ ಮೂಲಕ ಸ್ಥಾಪಿತವಾದ ಭಾರತದ ಸಂವಿಧಾನದ ವಿಷಯದಲ್ಲಿ ನಿಜವಾದ ಶ್ರದ್ಧೆ ಮತ್ತು ನಿಷ್ಠೆಯನ್ನು ಹೊಂದಿರುತ್ತೇನೆಂದು ನಾನು ಭಾರತದ ಸಾರ್ವಭೌಮತ್ವವನ್ನು ಮತ್ತು ಅಖಂಡತೆಯನ್ನು ಎತ್ತಿ ಹಿಡಿಯುತ್ತೇನೆಂದು ಮತ್ತು ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಯಾಗಿ ನನ್ನ ಕರ್ತವ್ಯಗಳನ್ನು ಶ್ರದ್ಧಾಪೂರ್ವಕವಾಗಿ ಮತ್ತು ಅಂತಃಕರಣಪೂರ್ವಕವಾಗಿ ನಿರ್ವಹಿಸುತ್ತೇನೆಂದು ಭಯ ಅಥವಾ ಪಕ್ಷಪಾತವಿಲ್ಲದೆ ರಾಗದ್ವೇಷವಿಲ್ಲದೆ ಎಲ್ಲ ಬಗೆಯ ಜನರಿಗೆ ಸಂವಿಧಾನಕ್ಕೆ ಮತ್ತು ಕಾನೂನಿಗೆ ಅನುಸಾರವಾಗಿ ನ್ಯಾಯವಾದುದನ್ನೇ ಮಾಡುತ್ತೇನೆಂದು ದೇವರ ಹೆಸರಿನಲ್ಲಿ ಪ್ರಮಾಣ ಮಾಡುತ್ತೇನೆ. ನಾನು ಡಿ ಕೆ ಶಿವಕುಮಾರ್ ಎಂಬ ಹೆಸರಾದ ನಾನು ಕಾನೂನು ಮೂಲಕ ಸ್ಥಾಪಿತವಾದ ಭಾರತದ ಸಂವಿಧಾನ ವಿಷಯದಲ್ಲಿ ನಿಜವಾದ ಶ್ರದ್ಧೆ ಮತ್ತು ನಿಷ್ಠೆಯನ್ನು ಹೊಂದಿರುತ್ತೇನೆಂದು ನಾನು ಭಾರತದ ಸಾರ್ವಭೌಮತ್ವವನ್ನು ಮತ್ತು ಅಖಂಡತೆಯನ್ನು ಎತ್ತಿ ಹಿಡಿಯುತ್ತೇನೆಂದು ಮತ್ತು ಕರ್ನಾಟಕ ರಾಜ್ಯದ ಉಪಮುಖ್ಯಮಂತ್ರಿಯಾಗಿ ನನ್ನ ಕರ್ತವ್ಯವನ್ನು ಶ್ರದ್ಧಾಪೂರ್ವಕವಾಗಿ ಮತ್ತು ಅಂತಃಕರಣದ ಪೂರ್ವಕವಾಗಿ ನಿರ್ವಹಿಸುತ್ತೇನೆಂದು ಭಯ ಅಥವಾ ಪಕ್ಷಪಾತವಿಲ್ಲದೆ ರಾಗ ದ್ವೇಷವಿಲ್ಲದೆ ಎಲ್ಲ ಬಗೆಯ ಜನರಿಗೆ ಸಂವಿಧಾನ ಮತ್ತು ಕಾನೂನಿಗೆ ಅನುಸಾರವಾಗಿ ನ್ಯಾಯಯುತವಾಗಿದೆಂದು ಮಾಡುತ್ತೇನೆಂದು ಶ್ರೀ ಗಂಗಾಧರ ಅಜ್ಜನ ಹೆಸರಿನಲ್ಲಿ ಪ್ರಮಾಣ ಮಾಡುತ್ತೇನೆ. ಶ್ರದ್ಧಾಪೂರ್ವಕವಾಗಿ ದೃಢೀಕರಣವನ್ನು ಮಾಡುತ್ತೇನೆ. ಮಾನ್ಯ ಉಪಮುಖ್ಯಮಂತ್ರಿಗಳಿಗೆ ಹೂಗುಚ್ಛವನ್ನು ನೀಡುವ ಮುಖಾಂತರ ಮಾನ್ಯ ರಾಜ್ಯಪಾಲರು ಅಭಿನಂದನೆ ಸಲ್ಲಿಸುತ್ತಿದ್ದಾರೆ. ಪುದರ್ಪೋಯಿ ಕಣ್ಣದ ಡಾಕ್ಟರ್ ಬೆಂಗಳೂರು ನಾರಾಯಣ ನೇತ್ರಾಲಯದ ಗುರುಕಾರ್ಯರು ಡಾಕ್ಟರ್ ಭುಜಂಗ ಶೆಟ್ಟಿ ಬೆಂಗಳೂರು ಯಶವಂತಪುರದ ಖಾಸಗಿ ಆಸ್ಪತ್ರೆಯಲ್ಲಿ ಶುಕ್ರವಾರ ತೀರಿಯರು. ಅರೆಗು 51 ವರ್ಷ ಪ್ರಾಯ ಆದಿತ್ತನು. ಪುದರ್ಪೋಯಿ ಕಣ್ಣದ ಡಾಕ್ಟರ್ ನಾರಾಯಣ ನೇತ್ರಾಲಯದ ಗುರುಕಾರ್ಯರು ಡಾಕ್ಟರ್ ಭುಜಂಗ ಶೆಟ್ಟಿ ಬೆಂಗಳೂರು ಯಶವಂತಪುರದ ಖಾಸಗಿ ಆಸ್ಪತ್ರೆಡು ತೀರಿಯರು.
ಅರೆಗ್ 61 ವರ್ಷ ಪ್ರಾಯ ಆದಿತ್ತನು. ಶುಕ್ರವಾರ ಆಸ್ಪತ್ರೆಗೆ ಪೋದು ಮರ್ದದಿತ್ತಂದು ಇಲ್ಲಡೆ ಬೈದಿನ ಡಾಕ್ಟರ್ಗ್ ಬಯ್ಯಗ್ ಹೃದಯಾಘಾತ ಆತಂಡು. ಅಪ್ಪಗನೆ ಅರಿನ್ ಯಶವಂತಪುರತ ಖಾಸಗಿ ಆಸ್ಪತ್ರೆಗೆ ಕೊನುತ್ತಿರು. ಅಂಡ ಅವಳು ಅರಿನ ಜೀವ ಪೋತುನೊಂದು ಕುಟುಂಬದ ಮೂಲ ತೆರಿಪಾದನು. ಭುಜಂಗಶೆಟ್ಟಿ ಸಾರತ್ತೋರ್ಮನುತ 78 ಬೆಂಗಳೂರದ ವೈದ್ಯಕೀಯ ಕಾಲೇಜ್ MBBS ಕಲ್ತಿದ್ದರು. ಸಾರತ್ತೋರ್ಮನುತ್ತ 82 ಬೆಂಗಳೂರು ವೈದ್ಯಕೀಯ ಕಾಲೇಜದ ಮಿಂಟೋ ಆಪ್ತಾಲ್ಮಿಕ್ ಆಸ್ಪತ್ರೆಡ್ ಕಣ್ಣದ ಮರ್ದಶಾಸ್ತ್ರಡು ರೆಸಿಡೆನ್ಸಿ ತರಬೇತಿ ಪಡೆದಿರು. ಐದು ಬುಕ್ಕ ಎಲ್ಯ ಕ್ಲಿನಿಕ್ ನೇತ್ರ ಚಿಕಿತ್ಸಾಲಯ ಸುರುಮಲ್ತಿನ ಡಾಕ್ಟರ್ ಭುಜಂಗ ಶೆಟ್ಟಿ ನಾರಾಯಣ ನೇತ್ರಾಲಯದ ಗುರುಕಾರ್ಯರಾಯರು. ನಾರಾಯಣ ನೇತ್ರಾಲಯನು ಕರ್ನಾಟಕದ ಬಾರಿ ಮುಲ್ಲ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣದ ಆಸ್ಪತ್ರೆ ಆದ ಬದಲ್ಪರೆ ಕಾರಣ ಆದಿತ್ತಿನ ಡಾಕ್ಟರ್ ಭುಜಂಗ ಶೆಟ್ಟಿ ಕಣ್ಣದ ಪರೆ ಬೊಕ್ಕ ಪಾಕೋ ಎಮಲ್ಸಿಫಿಕೇಶನ್ ಆಪರೇಷನ್ ಬಾರಿ ಹುಷಾರ್ದಾರ ಆದಿತ್ಯರು. ನಂಕ್ ಸ್ವತಂತ್ರ ತಿಕ್ಕದು 75 ವರ್ಷ ಆಡಲ ನನ್ನಲ ಆರೋಗ್ಯ ಕ್ಷೇತ್ರಗಳು ಗಂಭೀರ ಸವಾಲಿನ ಎದುರಿಸಾಂದುಲ್ಲ ಅಂದು ಭಾರತೀಯ ಸಾರ್ವಜನಿಕ ಆರೋಗ್ಯ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಸಂಜಯ್ ಝೋಡ್ಸೆ ಪಂತೆರು. ಶುಕ್ರವಾರ ಕುಡ್ಲಡು KMC ಕಾಲೇಜದ ವರ್ಷದ ಬೊಕ್ಕ ಪ್ರಶಸ್ತಿ ಗುರುಪಿನಲ್ಲಿ ಹೆಸರು ಮಲ್ಲ ಬಿನ್ನೆರಾದ್ ಅರ್ಪಾತಿರಿಯರು. ಕಸ್ತೂರ್ಬಾ ವೈದ್ಯಕೀಯ ಕಾಲೇಜ್ KMCದ ವರ್ಷದ ಲೇಸ್ ಬೊಕ್ಕ ಪ್ರಶಸ್ತಿ ಕೊರ್ಪುನ ಲೇಸ್ ಶುಕ್ರವಾರ ಕುಡ್ಲದ TMA ಹಾಲ್ ನಡೆತಿಂಡು. KMC ಕುಡ್ಲದ ಡೀನ್ ಡಾಕ್ಟರ್ ಉನ್ನಿಕೃಷ್ಣನ್ ಎದ್ಕೊಂಡಿರು. ಭಾರತೀಯ ಸಾರ್ವಜನಿಕ ಆರೋಗ್ಯ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಸಂಜಯ್ ಝೋಡ್ಪೆ ಮಲ್ಲ ಬಿನ್ನೆರಾದ್ ಬಿನ್ನೆರ್ನ ಒಟ್ಟು ಸೇರಿದು ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಡಾಕ್ಟರ್ ಸಂಜಯ್ ಝೋಡ್ಪೆ ಪಾತಿರ್ದು ನಂಕ್ ಸ್ವತಂತ್ರ ತಿಕ್ಕದು 75 ವರ್ಷ ಆಂಡಲ ನನ್ನಲ ಆರೋಗ್ಯ ಕ್ಷೇತ್ರಡು ಗಂಭೀರ ಸವಾಲನ್ನು ಎದುರಿಸಾವಂದುಲ್ಲ. ಜವಣ ಜವಂದಿ ವೈದ್ಯರ್ನ ಕೊಡುಗೆಲೆನು ಸಮಾಜ ಎದುರುತು ಒಂದು ಪಂಡಿರು. ಸಾರತರ್ಮನುತ್ತ 47 ತೂಂಕುದು ತುಂಡ ಬೇತೆ ಬೇತೆ ರಂಗುಲಿಡು ಎಡ್ಡೆ ಸಾಧನೆ ಮಲ್ತಿದ. ನಮ್ಮ ಆಯುಷ್ಯ ಹೆಚ್ಚಾತಂಡು. ಜೋಕುಲು ಸೈಪುನ ಪ್ರಮಾಣ ಕಮ್ಮಿ ಆತಂಡು. ಥಾಯ್ಲ್ಯಾಂಡ್ ಶ್ರೀಲಂಕಾನು ತೂಂಡ ನಮ್ಮ ದೇಶಡು ಜೋಕುಲು ಸೈಪುನ ಪ್ರಮಾಣ ಹೆಚ್ಚ ಉಂಡು. ಇದನ್ನು ಮಾತು ಎದುರು ಸಾಯರೆ ಜವಣ ಜವಂದಿ ವೈದ್ಯರ್ನ ಕೊಡುಗೆ ಅಗತ್ಯ. ಮಣಿಪಾಲ ಸಮೂಹ ಆಸ್ಪತ್ರೆಲು ವೈದ್ಯಕೀಯ ಕಾಲೇಜಿನ ಕೊಡುಗೆ ದಿಂಜ ಉಂಡೊಂದು ಡಾಕ್ಟರ್ ಸಂಜಯ್ ಝೋಡ್ಪೆ ಪಂಡಿರು. A girl child born in Chhattisgarh or Madhya Pradesh, I mean central India or northern part of the country, is 5 times more likely to die as compared to a girl child born in Kerala or Tamil Nadu. So in the lottery of life in India, it matters where you are born. If you are born in Kerala or Tamil Nadu as a girl child, the probability that you would survive in the first year of life is 5-7 times higher as compared to a girl child as you born in the northern part of the country. ಮಲ್ಟಿ ಕಮಾಡಿಟಿ ಎಕ್ಸ್ಚೇಂಜ್ ಆಫ್ ಇಂಡಿಯಾ ಲಿಮಿಟೆಡ್ ದ ಗುರುಕಾರ್ಯರು ಡಾಕ್ಟರ್ ಹರ್ಷಕುಮಾರ್ ಭಾನ್ವಾಲಾ ಪಾತಿರ್ದು ದೇಶದ ಪಾಕ ಗ್ರಾಮೀಣ ಪ್ರದೇಶಲಿಡು ಸಾಮುದಾಯಿಕ ಪರಿವರ್ತನೆದ ಕ್ರಾಂತಿ ಮಲ್ತು ದಿನಕಲು ವೈದ್ಯರು ಪನ್ಪುನವು ಮೆಚ್ಚುನ ಸಂಗತಿ. ಜವಣ ಜವಂದಿ ವೈದ್ಯರು ಗ್ರಾಮೀಣ ಸೇವೆಗೂ ಕೊಡುಗೆ ಕೊರುಡುಂದು ಪಂಡಿರು. We have Baba Amte in past. We have seen that. We have also seen, recently I was there, Dr. Bala Subramaniam from Mysore. He is a member of the Capacity Commission. He is a doctor, closely involved with the tribal development. Way back when I was in UP, I saw one of the leading NGOs was also founded by Dr. Banwasi Seva Ashram. I think doctors resonate with rural people in terms of community development, I would say that. Because they fulfill a need which is almost absent in rural areas, health services. ಮಣಿಪಾಲ ಮಾಹೆದ ಒತ್ತುಕುಲಪತಿ ಡಾಕ್ಟರ್ MD ವೆಂಕಟೇಶ್ ಪಾತಿರ್ದು KMC ಕುಡ್ಲಾ ಬೋಡಾಯಿನಾಥ್ ಸಾಧನೆದ ಸಾದಿಡು ದುಂಬು ಪೋಂದುಂಡು. KMC ಸಮೂಹ ನನ್ನಲಾತಿ ಎಡ್ಡೆ ಕಾರ್ಯ ಮಲ್ಪರೆ ಮಾತಿರ್ನಲ ಸಹಾಯ ಸಹಕಾರ ಅಗತ್ಯ ಅಂತ ಪಂಡಿರು. To see the overall achievement of the college in the year 2022, let's all put our hands together to Team KMC Mangalore, to the students, to the faculty, to the non-teaching staff. They have displayed immense team spirit in making this remarkable journey of 1 year culminating in today's award ceremony.
ಕೆಎಂಸಿದ ಬೇತೆ ಬೇತೆ ವರ್ಷಲಿನ ವೈದ್ಯಕೀಯ ಕಲ್ಪನಾ ಸಾಧಕರಿಗೆ ಪ್ರಶಸ್ತಿ ಪಟ್ಟಿಯರು ಬಾರಿ ಎಡ್ಡೆ ಔಟ್ ಗೋಯಿಂಗ್ ವಿದ್ಯಾರ್ಥಿ ಪ್ರಶಸ್ತಿನ ಸಂಹಿತಾ ಡಿ ಮೆರೆಗೆ ಕೊರ್ದು ಮರ್ಯಾದೆ ಮಲ್ತೇರು ಜೊತೆ ಉತ್ತು ಕುಲಪತಿ ಲಾಯ್ನ ಡಾಕ್ಟರ್ ದಿಲೀಪ್ ಜಿ ನಾಯಕ್, ಡಾಕ್ಟರ್ ಶರತ್ ಕೆ ರಾವ್, ಅಸೋಸಿಯೇಟ್ ಡೀನ್ ಲಾಯ್ನ ಡಾಕ್ಟರ್ ಬಿ ಸುರೇಶ್ ಕುಮಾರ್ ಶೆಟ್ಟಿ, ಡಾಕ್ಟರ್ ಪ್ರಮೋದ್ ಕುಮಾರ್, ಸಹಾಯಕ ಡೀನ್ ಡಾಕ್ಟರ್ ಶ್ರೀಕಲಾ ಬಾಳಿಗ ಪಾಲ್ಗೊಳ್ಳುತ್ತಿದ್ದರು. ಡಾಕ್ಟರ್ ಗಗನ್ ಬಜಾಜ್ ಬೊಕ್ಕ ಡಾಕ್ಟರ್ ಸರಸ್ವತಿ ಶ್ರೀರಾಮ್ ಕಾರ್ಯಕ್ರಮ ಸುಧಾರಿತ ಕೊರಿಯರು. ಕುಡ್ಲದ ದೇರಬೈಲ್ ಕೈತಲ್ದ ಕುಂಟಿಕಾನ ಪೇಂಟೆಡು ರಾಷ್ಟ್ರೀಯ ರಾಜಮಾರ್ಗ ಪತ್ತಾಜಿತ ಮೇಲ್ಸಂಕದ ತೀರ್ತು ಪಾಪದ ಜವಣಗು ಮೂಜನೆ ಲಿಂಗದ ಪೆಟ್ಟುಪಾಡಿನ ಸಂಗತಿ ಶುಕ್ರವಾರ ರಾತ್ರಿ ನಡೆದಿದೆ. ಕುಡ್ಲದ ದೇರಬೈಲ್ ಕೈತಲ್ದ ಕುಂಟಿಕಾನ ಪೇಂಟೆಡ್ ರಾಷ್ಟ್ರೀಯ ರಾಜಮಾರ್ಗ ಪತ್ತ ಆಜಿತ ಮೇಲ್ಸಂಕದ ತೀರ್ತು ಪಾಪದ ಜವಣಗು ಮೂಜನೆ ಲಿಂಗದ ಪೆಟ್ಟುಪಾಡಿನ ಸಂಗತಿ ಶುಕ್ರವಾರ ರಾತ್ರಿ ನಡೆದಿದೆ. ಮೂಜನೆ ಲಿಂಗದ ಕರಿನ ಪಾಕ ವರ್ಷಳೆಡ್ದು ಉಂದುವೆ ಮೇಲ್ಸಂಕದ ತೀರ್ತು ವಾಸ ಮಲ್ತೊಂದಿತ್ತದು ಜನಕ್ಲೆಡ ನಟ್ಟದು ಬದುಕ ಸಾಕಾವಂದುಲೇರು. ರಾತ್ರಿ 8 ಗಂಟೆಗೂ ಮೂಜನೆ ಲಿಂಗದ ಇರುವೆರು ಒರಿ ಜವಣಗ ಪೆಟ್ಟು ಪಾಡ್ದೇರು. ಅಪ್ಪಗ ಅಲ್ಪದ ಜನ ಸೇರ್ದು ತಡೆತದೇರು. ಈ ಪೊರ್ತುಡು ಜನಕುಲು ಅಕ್ಲೆಗು ನನ್ನ ಮಿತ್ತಗು ಮುಲ್ಪ ಉಂತೆರೆ ಬಲ್ಲಿ ಓವೆ ಅನೈತಿಕ ಕಾರ್ಯಗಳಿಗೆ ಅವಕಾಶ ಕೊರಿಯರ ಬಲ್ಲಿಂದು ಜಾಗೃತಿ ಪಂತೆರು. ದ್ವೇ ಪೊರ್ತುಡು ಪಿರ ಮೂಜನೆ ಲಿಂಗದ 2 ಜನ ಜಾಗಿಗೆ ಬತ್ತದು ಸ್ಥಿತಿಗತಿ ಜೋರಾನಗ ಉರುವ ಪೊಲೀಸರಿಗೆ ಮಾಹಿತಿ ಪೋದು ಅಕಲು ಜಾಗಿಗೆ ಬತ್ತದು ಸ್ಥಿತಿಗತಿನ ಸರಿ ಮಲ್ತು ಪೋತೆರು ಅಂಡ ಓವೆ ಕೇಸ್ ಪಾಡ್ತಿಜೆರು. ಎಂಕ್ಲೇನಂటే భారీ పోటీకి అప్పుడు దయపల్ల ఎల్లెల్ల ప్రాయదాకులు ఎల్లెల్ల బాయమచ్చికులు నింద పాతేర్తియారు బాయమచ్చికులు ಹೌದಾ ಓಕೆ ಎಂಕುಲು ಎల్లెల్ల ಪ್ರಾಯದಾకులు ಪಂಜೋಕುಲು ಬೆಂದದ ನೆಜೆ ಪೋಪೇರ್ ಕತ್ತಲೆ ಲೈಟ್ ಇಜ್ಜಿ ಎಂಕ್ಲೆ ಪೋಟಿಗೆ ಅప్పుడు ಎಂಕುಲ ಬೇರೆ ಮಾಡ್ದು ಬರ್ತೀನಿ ಕತ್ತಲೆ ಎದುರು ಹಾಕಿನೇ ರೆ ಅಲೆ ಆಗಲ್ಲ ಏ ಹೇಳಿ ಯಾರು ಓಡ್ತದೆ ನಿಮಗೆ ಓಡ್ತದೆ ಹೇಳಿ ಏರನ್ ಪಾನಡು ಉಂತಿನ ಅಂದ್ರೆ ಮೇಗ ಹಾಕಿ ಅಲೆ ನಾ ಕೈಟುಲ ನೆತ್ತೇರಲೆ ಸಿಸಿ ಕ್ಯಾಮೆರಾ ಉಂಟದೆ ಐಟು ಉಂಟು ಹೌದಾ ಐಟು ಉಂಟದೆ ಐಟು ತೂ ಓಡಾಪು ಮಾತ ಎತ್ತೆ ಮಿನಿ ನಾನು ಮುಂತಿಯಾದ ಜಾಗಲಿ ಏರಿತ್ತೆ ಅಪ್ಪ ನೀರೆಂಕ್ಲೆ ಸಾಂಕೋರೆ ನೀರೆಂಕ್ಲೆ ಸಾಂಕೋರೆ ನೀರೆಂಕ್ಲೆ ಸಾಂಕೋರೆ ನೀರೆಂಕ್ಲೆ ಸಾಂಕೋರೆ ಪನ್ಲೆ ಅಪ್ಪಂಡ ಏರಿಯಾ ಆರೆ ಬಲ್ಲಿ ಇಂಕುಲು ಮುಲ್ಪ ಏಟೋ ಟೈಮ್ ಮಾಡತಿ ಮುಲ್ಪ ಅವರು ಹೋಗ್ತಾರೆ ಇಲ್ಲಿ ಭಾರತಿ ಮ್ಯಾಮಿಗೆ ಗೊತ್ತಿದೆ ಅಲ್ವಾ ಭಾರತಿ ಮ್ಯಾಮಿಗೆ ಯಾವುದು ಕೂಡ ಗೊತ್ತಿದೆ ಭಾರತಿ ಮ್ಯಾಮಿಗೆ ಗೊತ್ತಿಲ್ಲ ನಮ್ದು ಒಂದಾದ್ರೂ ಒಂದು ತರ ತೊಂದರೆ ಆಗಿದ್ರೆ ಹೇಳಿ ಭಾರತಿ ಮ್ಯಾಮ್ ಅವ್ರು ಯಾವಾಗಲೂ ಕೂಡ ನಾವು ಯಾವಾಗಲೂ ಅಶುದ್ಧರಾಗಿದ್ದೇವೆ ಅವ್ರು ನಮಗೆ ತುಂಬಾ ಇದು ಮಾಡಿದ್ದಾರೆ ಇದು ಮಾಡುದು ತಪ್ಪು ನಾವು ಅಷ್ಟೇ ದುಡಿಬೋದು ಕೆಲಸ ತೆಗೆದುಕೊಡಿ ನೀವು ಕೆಲಸ ತೆಗೆದುಕೊಡಿ ನಾವು ದುಡಿಲಿಕ್ಕೆ ಹೋಗ್ತೇವೆ ಈಗ ಕಪಾಲಕ್ಕೆ ಯಾರು ಹೊಡ್ತದ್ದು ಫಸ್ಟ್ ಒಂದು ಗಂಡಸಾಗಿ ನಮ್ಮ ಮೈ ಹೇಗೆ ಮುಟ್ಟಿದ್ದೀನಿ ನೀನು ಮಾಡ್ಲಿ ಅಪ್ಪ ಮಾಡು ಮಾಡು ಮಾಡ್ಸು ನೀನು ಮಾಡ್ಸು సమస్య మంతొందులేరు అక్కడ మేకై పాడొందులేరు కాసు దోచొందులేరు ఈతు ముట్టల నెట్టే సమస్య అదిತ್ತಿది ಮುಲ್ಪ ಪೋಪಿನ ಜವನರೆ ಪೂರ ತೊಂದರೆ ಒಂದೊಂದು ಪೊಲೀಸ್ ಸ್ಟೇಷನ್ ಮೀಟಿಂಗ್ ಆನಾಗ ಐತ ಬಗ್ಗೆ ಡಿಸ್ಕಸ್ ಲ ಮಂತಿದೇರು ಆಂಡಲ ನೆಟ್ಟೆ ಬತ್ತದು ತೊಂದರೆ ಕೊರೊಂದುಲೇರು ಆಂಡಲ ಆಕ್ಷನ್ ದೇತೊಂದು ಕೊರೊಂದಿದ್ದೇರು ನೆಕ್ ವ್ಯವಸ್ಥೆ ಮಂತ್ ಕೊರೊಡು ಬಂದು ಮುಲ್ತೆ ಏರಿಯಾದಕ್ಕಲ ಮನವಿ ಎಂಕಲ ಮಸ್ತಿ ಜನಕ್ಕೆ ತೊಂದರೆ ಒಂದೊಂದು ಮುಲ್ಪ ಜವನರೆ ಬಾರಿ ತೊಂದರೆ ಕರಿನ 2 ವರ್ಷ ದುಂಬು ಅಭಿವೃದ್ಧಿಯಾಯಿನ ಬಿಸಿ ರೋಡು ಪುಂಜಲಕಟ್ಟೆ ರಾಜಮಾರ್ಗದ ಬಿಸಿ ರೋಡು ಜಕ್ರಿ ಬೊಟ್ಟು 4 ಸಾಲು ಮಾರ್ಗ ಕಾಂಕ್ರೀಟ್ ರಾಜಮಾರ್ಗದ ನಡುಟು ಪಾಡ್ದಿನ ಮಾರ್ಗದ ಎಲ್ಇಡಿ ಲೈಟುಲು ಇತ್ತೆ ತೋಜಂದ ಆತಂಡು ಕರಿನ 2 ವರ್ಷದ ದುಂಬು ಅಭಿವೃದ್ಧಿಯಾಯಿನ ಬಿಸಿ ರೋಡ್ ಪೂಂಜಲಕಟ್ಟೆ ರಾಜಮಾರ್ಗದ ಬಿಸಿ ರೋಡ್ ಜಕ್ರಿ ಬೊಟ್ಟು 4 ಸಾಲು ಮಾರ್ಗ ಕಾಂಕ್ರೀಟ್ ರಾಜಮಾರ್ಗದ ನಡುಟು ಪಾಡ್ದಿನ ಎಲ್ಇಡಿ ಮಾರ್ಗದ ಲೈಟುಲು ಇತ್ತೆ ತೋಜಂದ ಆತಂಡು ಅವೆನು ರಿಪೇರಿಗಾದ ದೇಯ್ದಿಂದ ಅತ್ತಂಡ ಕಂಡದ ಪೋತುಂಡ ಪನ್ಪನ ಪ್ರಶ್ನೆಲು ಜನಕ್ಲೆಡ ಮೂರ್ದುಂಡು ಒಟ್ಟು 19.85 ಕಿಲೋಮೀಟರ್ ರಾಜಮಾರ್ಗ ಅಭಿವೃದ್ಧಿ ಆದಿತ್ತದು 3.85 ಕಿಲೋಮೀಟರ್ ರಾಜಮಾರ್ಗನು 4 ಸಾಲು ಮಾರ್ಗ ಆದ ಅಭಿವೃದ್ಧಿ ಮಲ್ತದು ಐತ ಡಿವೈಡರ್ ನಡುಟು 2 ಪುಡಿಕ್ಲ ತೋಜು ನಂಚ ತಂತಿಲಿಡ್ದು ಬೇತಿನೆ ಎಲ್ಇಡಿ ಲೈಟ್ನು ಪಾಡ್ದಿತ್ತಡು
ಮಾರ್ಗದ ಸುತ್ತು ಬಂಟ್ವಾಳ ಪುರಸಭೆ ಸುತ್ತುಗು ಬರ್ಪು ನೀಡಿದವರ ಸಾದಿ ಲೈಟ್ಲೇನು ಪುರಸಭೆನೆ ಓಡಾತನು ಅಂಡ ಪುರಸಭೆ ಅಧಿಕಾರಿಗಳ ಕೇಂಡ ಎಂಕುಲು ಹ್ಯಾಂಡ್ ಓವರ್ ಪಡೆತುಜ ಇಲಾಖೆಡ್ದು ಓಲೆ ಮಾತ್ರ ಬೈದನಂದು ಉತ್ತರ ಕೊರುಂದುಲ್ಲೆರು ಹ್ಯಾಂಡ್ ಓವರ್ ಪಡೆವಂದೆ ಸಾದಿ ಲೈಟ್ ಪೊತ್ತು ನೆಂಚ ಅವಿನು ನಿಚ್ಚಲ ಪೊತ್ತವನಕುಲು ಏರು ಇಂಚ ಮಾತ ಪ್ರಶ್ನೆ ಮೂಡುಂಡು ಒಟ್ಟು ಎನ್ಪ ಕಂಬುಲೆಗು ನೂತ ಅಚ್ಪ ಲೈಟ್ ಪಾಡ್ದುಂಡು ಅಂಡ ಇತ್ತ ಕೆಲವು ಕಂಬುಲಿಡು ಒಂಜಿ ಬರಿತ ಎಲ್ಇಡಿ ಬಲ್ಬುಲು ಮಾಯಾತುಂಡು ಅವಿನು ಏರು ದೇದಿರಂದು ಮಾಹಿತಿ ಇಜ್ಜಿ ಸಂಬಂಧಪಟ್ಟಿನಕುಲು ರಿಪೇರಿಗೆ ದೇದಿರಂಡ ಬಜಿ ಒಂಜು ವರ್ಷದಲ್ಲೇ ರಿಪೇರಿ ಮಲ್ಪನಂಚಿನ ಕಮ್ಮಿ ಗುಣಮಟ್ಟದ ಎಲ್ಇಡಿ ಲೈಟ್ಲೇನು ಪಾಡ್ದೇರ ಪನ್ಪುನ ಪ್ರಶ್ನೆ ಮೂಡುಂಡು ಕರಿನ ಆಗಸ್ಟ್ ಉರ್ದು ಬೊಕ್ಕನೆ ಲೈಟುಲು ಪೊತ್ತೆರೆ ಸುರು ಮಲ್ತದಿತ್ತದು ಈತ ಬೇಗ ರಿಪೇರಿಗೆ ಬರ್ಪುಣ ಅಂದ್ಲ ಸಂಶಯ ಮೂಡ್ದುಂಡು ಇತ್ತ ಲೈಟ್ಲೆಗು ಪಾಡ್ದಿನ ಕಂಬ ಮಾತ್ರ ಒರಿದುಂಡು ಈ ಬಗೆಟ್ಟು ಸಂಬಂಧಪಟ್ಟಿನಕುಲು ಪಿಂದನೆರೆ ಜನಕುಲು ಒತ್ತಾಯ ಮಲ್ತದಿರು. ದೇಶದ ಬಾರಿ ಮಲ್ಲ ಬಂಗಾರ ಬೊಕ್ಕ ವಜ್ರದ ಅಂಗಡಿಲಿಡು ಒಂಜಾದು ಪುನಃ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ದ ಕುಡ್ಲದ ಅಂಗಡಿಡು ಬ್ರೈಡಲ್ ಜ್ಯುವೆಲರಿ ಶೋ ವಧು ಆಭರಣ ಪ್ರದರ್ಶನ ಶುರು ಆದಿತ್ತದು ಮೇ 27 ಮುಟ್ಟ ನಡಪುಡು. ಡಾಕ್ಟರ್ ಅನುಷಾ ಪೈ ಪ್ರದರ್ಶನ ಉದಿಪನ ಮಲ್ತೆರು. ದೇಶದ ಬಾರಿ ಮಲ್ಲ ಬಂಗಾರ ಬೊಕ್ಕ ವಜ್ರದ ಅಂಗಡಿಲಿಡು ಒಂಜಾದು ಪುನಃ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ದ ಕುಡ್ಲದ ಅಂಗಡಿಡು ಬ್ರೈಡಲ್ ಜ್ಯುವೆಲರಿ ಶೋ ವಧು ಆಭರಣ ಪ್ರದರ್ಶನ ಶುರು ಆದಿತ್ತದು ಮೇ 27 ಮುಟ್ಟ ನಡಪುಂಡು. ಕುಡ್ಲದ ಫಳ್ಳಿರಡುಪ್ಪುನ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಅಂಗಡಿಡು ಪುದರ್ ಪೋಯಿ ಚರ್ಮ ಸೀಕ ಬಗಿಟ್ಟು ಎಡೇನ ತೆರಿದಿನ ಡಾಕ್ಟರ್ ಅನುಷಾ ಪೈ ಈ ಮಧುಮಾಲ್ ಪದ್ದೆ ಪ್ರದರ್ಶನ ಉದೀಪನ ಮಲ್ತಿರು. ಪ್ರದರ್ಶನ ಉದೀಪನ ಮಲ್ತಿನ ಡಾಕ್ಟರ್ ಅನುಷಾ ಪೈ ಪಾತೆರ್ದು ಮದಿಮಾಲ್ ನಕ್ಲಿನ ಪದ್ದೇಲಿನ ಅಜಪುಗು ಬಾರಿ ಅವಕಾಶ ಮುಲ್ಪೌಂಡು ಪಾಕ ನಮೂನೆದ ಪದ್ದೇಲು ಉಂಡೊಂದು ಪಂಡಿನ ಆರು ಮಲಬಾರ್ ಗೋಲ್ಡ್ ಅಂಗಡಿಗೂ ಎಡ್ಡೆಪ್ಪು ಬೈಕೇರು. It is my pleasure to inaugurate this beautiful line of jewelry for the most important moment of a woman's life. It is important to wear intricate and explicit jewelry which expresses one's personality. This bridal collection will give equal amount of joy to everybody who gives the jewelry to the one who wears it and to all of us who watch and admire this jewelry collection. We must congratulate Malabar Gold for this beautiful, never before seen line of jewelry. We Mangalurians are lucky to have this world-class showroom in the heart of the city to cater to our jewelry needs. I wish them all the best and hope they reach great success in the foreseeable future. Thank you. ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಅಂಗಡಿದ ಸ್ಟೋರ್ ಹೆಡ್ ಶರತ್ ಚಂದ್ರನ್, ಅಸಿಸ್ಟೆಂಟ್ ಸ್ಟೋರ್ ಹೆಡ್ ಅಲ್ತಾಫ್ ಎಕೆ, ಮಾರ್ಕೆಟಿಂಗ್ ಮ್ಯಾನೇಜರ್ ಶೇಖ್ ಫರಾನ್, ಒತ್ತ ಮ್ಯಾನೇಜರ್ ಗಿರೀಶ್ ಶೆಟ್ಟಿ, ಶೋರೂಮ್ ಮ್ಯಾನೇಜರ್ ರಘುರಾಮ್ ಈ ಪೊರ್ತುಡಿದ್ದರು. ಬ್ರೈಡಲ್ ಜ್ಯುವೆಲರಿ ಶೋ ಪೊರ್ತುಡು ಮದಿಮಾಲಿನ ಐತೊಗು ಬೋಡೈನ ಬೇತೆ ಬೇತೆ ನಮೂನೆದ ಸಂಪ್ರದಾಯದ ಇತ್ತದ ಕಾಲದ ಬೊಕ್ಕ ಇತ್ತದ ಸ್ಟೈಲ್ದ ಬಂಗಾರ ಬೊಕ್ಕ ವಜ್ರದ ಪದ್ದೆ ಒಟ್ಟು ಮಲ್ತದೀತಿನೇನು ಪ್ರದರ್ಶನ ಮಲ್ತೊಂದುಲೆರು. ಹೊಸ ಜನಾಂಗದ ಮದಿಮಾಲಿಗಾದ ವಿಶಿಷ್ಟವಾದ ತಯಾರಾಯಿನ ಪದ್ದೆ ಇಲ್ಲುಂಡು. ಕಾರ್ಯಕ್ರಮ ಪ್ರದರ್ಶನ ಥೀಮ್ ಸಾಂಗ್ ದ ಪದ ಮೂಡ್ದು ಬತ್ತಂಡು.
ಕನ್ನಡ ಸಿನಿಮಾ ರಂಗದ ಕನಸಿನ ರಾಣಿ ಪನ್ಪುನ ಪುದರ್ಪಡಿನ ನಟಿ ಮಾಲಶ್ರೀ ಕುಡ್ಲದ ಕದ್ರಾ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ಕೊರಗಜನ ಕಟ್ಟೆಗೂ ಶುಕ್ರವಾರ ಪೋದು ವಿಶೇಷ ಪೂಜೆ ಸಂದಾಯರು. ಕನ್ನಡ ಸಿನಿಮಾ ರಂಗದ ಕನಸಿನ ರಾಣಿ ಪನ್ಪುನ ಪುದರ್ಪಡೇನ ನಟಿ ಮಾಲಶ್ರೀ ಕುಡ್ಲದ ಕದ್ರಾ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ಕೊರಗಜನ ಕಟ್ಟೆಗೂ ಶುಕ್ರವಾರ ಪೋದು ವಿಶೇಷ ಪೂಜೆ ಸಂದಾಯರು. ಆಯ್ದ ಬೊಕ್ಕ ಮಾಲಶ್ರೀ ಅರೆನ ಕುಟುಂಬದ ಮೂಲದ ಇಲ್ಲು ಮಾಗಂ ದಡಿಕ್ ಪೋಯಿರು. ಆಲ್ಪೊಡ್ದು ರಾತ್ರೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಪೋದು ವಿಶೇಷ ಪೂಜೆ ಕೊರ್ದು ಶ್ರೀ ದುರ್ಗೆಡ ನಟ್ಟೊಂಡಿರು. ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ದೇವಸ್ಥಾನದ ಕರ್ತವ್ಯದಕಲು ಈ ಪೊರ್ತುಡಿತ್ತಿರು. ಬಜಿ 20 ದಿನಾಂತರುಡು ಅಭ್ಯರ್ಥಿ ಘೋಷಣೆ ಮಲ್ತಂಡ ಬೂತುಲೆಗ ಪೋಪುನಾಡಲ ಎಂಚ ಕಮ್ಮಿ ಪಂಡ 3 ತಿಂಗಳು ದುಂಬೆ ಅಭ್ಯರ್ಥಿ ಘೋಷಣೆ ಮಲ್ಪೊಡಿತ್ತನೆಂದು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಬಿಜೆಪಿ ಅಭ್ಯರ್ಥಿ ಆದಿತ್ತಿನ ಸತೀಶ್ ಕುಂಪಳ ಪಂತೆರು. ಪಕ್ಷದ ಕಾರ್ಯಕರ್ತರಿಗೂ ಸೊನ್ಮೆ ಸಂಧಾನ ಸಭೆಟ್ಟು ಆರ್ಪ ತೆರೆಯರು. ಭಾರತೀಯ ಜನತಾ ಪಕ್ಷದ ನಿಲಿಟ್ಟು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಕಾರ್ಯಕರ್ತರಿಗೂ ಸೊಲ್ಮೆ ಸಂಧಾನ ಕಾರ್ಯಕ್ರಮ ತೊಕ್ಕೊಟ್ಟು ಅಂಬಿಕಾ ರೋಡ್ದ ಗಟ್ಟಿ ಸಮಾಜ ಭವನಡು ಆಟ್ಟಣೆ ಮಲ್ತದಿತ್ತೇರು. ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ ಸಿಂಹ ನಾಯಕ ಸಭೆಟ್ಟು ಪಾತಿರ್ದು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಓಟುಡು ಸೋಲೆ ಆವಡು ಬರ್ಪನ ಲೋಕಸಭೆ ತಾಲೂಕು ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ಓಟುಲೆಡು ಗೆಂದದ ತೋಜಾವನ ಉಮೇದು ಕಾರ್ಯಕರ್ತೆರಡೊಪ್ಪಡು ರಾಷ್ಟ್ರ ವಿರೋಧಿ ಶಕ್ತಿಲು ಬಿಜೆಪಿನ ಸೋಪಾಯರೆ ಬೇತೆ ಬೇತೆ ರೀತಿದ ಕುತಂತ್ರ ಮಲ್ತೊಂದುಪ್ನ ಜಾಗೃತಿಯನ್ನು ಕರ್ನಾಟಕದ ಓಟುಡು ಕೊರ್ತುಂಡು ಪಂಡಿರು. ಕ್ಷೇತ್ರದ ಬಿಜೆಪಿ ಅಭ್ಯರ್ಥಿ ಆದಿತ್ತಿನ ಸತೀಶ್ ಕುಂಪಳ ಪಾತಿರ್ದು ಯುಟಿ ಖಾದರ್ ಪೋಯಿನಾತ್ ಬೂತುಲೆಗ್ ಎಂಕ್ ಪೋಯರ ಸಾಧ್ಯ ಆತಜಿ ಬಜಿ 20 ದಿನದ ಅಂತರುಡು ಅಭ್ಯರ್ಥಿ ಘೋಷಣೆ ಮಲ್ತಂಡ ಪೋಪನಾಂಡಲ ಎಂಚ ಕಮ್ಮಿ ಪಂಡ 3 ತಿಂಗಳು ದುಂಬಿ ಅಭ್ಯರ್ಥಿ ಘೋಷಣೆ ಮಲ್ಪೊಡಿತ್ತನೆಂದು ಪಂಡಿರು. ನಮ್ಮ ದುಂಬುಗಳ ಏರಾಂಡಲವರಿ ಓಟು ಕುಂತರುಂಡು ಆಗ ಬೇರೆ ಯಾರಬಲ್ಲಿ ಆಗ ತೊಂದರೆ ಯಾರಬಲ್ಲಿ ನಮ್ಮ ಪೂರ ದುಂಬುಗು ವರ್ಪನಂಚಿನ ಒವೇ ಕಾರ್ಯಕರ್ತನ ಚುನಾವಣೆ ಗೆಂದಾದ ದುಂಬುಕೊನಪನಂಚಿನ ನಮ್ಮ ಪ್ರಯತ್ನಕ್ಕೆ ನಮ್ಮ ಮಾತೆಲ್ಲ ಪ್ರೇರಣಾ ಶಕ್ತಿ ಅವಳು ಹೊರತು ನಮ್ಮದ ಹತ್ರ ತೊಂದರೆ ಯಾರಬಲ್ಲಿ ದಯಮಲ್ತದ ಏಲ ಪಾತ್ರ వచ్చి ಇಕ್ಲಿ ಏಲ ಪಾತ್ರ ಬಲ್ ಪಾತ್ರ ಜಾರ ಪಂಡದ ವರ ಮಾತೆಲ್ಲ ಕ್ಲಾಪ್ ಕೊಟ್ಲಿ ಒವೇ ಶಬ್ದ ಪಾತ್ರ ಬಲ್ಲಿ ನಮ್ಮ ತೀರ್ನ ಮಾತೆರನ್ನ ವಂಜುಕೊನ ವಂಜಾದ ಕೊನಪನಂಚಿನ ಪ್ರಯತ್ನ ನಮ್ಮ ಮಾತೆಲ್ಲ ಸೇರ್ದು ಮಲ್ಪಗ ಹೆಂಗ ಅವಕಾಶ ದಿಗಣಿ ಹೆಂಗ ನನ್ನ ಆ ವಿಷಯ ಒವೇ ರೀತಿಯ ಚರ್ಚೆ ಇಜ್ಜನ್ನ ಗೆದ್ದುದೇನ ಸೋತುದೇನ ಮಲ್ಲ ಇಜ್ಜಿ ಐಕ್ ದಾಲ ಚಿಂತೆ ಮಲ್ಪುಜಿ ನಿಖಲ್ನ ಊರೂರು ಕೆಲಸ ಆದಿಜಿ ಯಾರು ನಿಖಲ ನನಂಜಿ ವಿನಂತಿ ಮಲ್ಪುನು ನಿಖಲ ಊರು ಅವ್ರೋಡು ಒಂದು ರೋಡು ಒಂದು ಸಂಕ ಒಂದು ಮೋರಿ ದಯ ಮಲ್ತದ ಕಾದರ್ ಗೆಂದಿದೇರು ಮಾರ್ರೆ ಅರ್ನ ಜವಾಬ್ದಾರಿ ಊರುಡು ಓವ ರೋಡ್ ಆತಿಜಿ ಬಂಡಾಗಿ ಬಿಜೆಪಿದ ಸಂತೋಷನಾಗ ಹೆಂಗ ನನರಿಯಾಗೆ ನಿಖಲ್ ಪಾತ್ರ ಮುಂತಾವಡು ಕಾದರ್ಗೆ ಜವಾಬ್ದಾರಿ ಇಜ್ಜ ಈ ಊರುಡು ಪರ್ಪನ ನೀರಿನ ಕಂತದ ಕೊರ್ಪನ ಜವಾಬ್ದಾರಿ ಇಜ್ಜ ಈ ಊರುಡು ರೋಡ್ ಮಲ್ಪನ ಜವಾಬ್ದಾರಿ ಕಾದರ್ಗಿಜ್ಜ MLA ಆಯ್ ಬೊಕ್ಕ MLAನೇ ಜವಾಬ್ದಾರಿ ಮೂಲ ದಾಯ ಮಲ್ತಿಜಾರನ್ನು ಬನ್ಪನ ಪ್ರಶ್ನೆ ಮಲ್ಪನೇನೆ ಕಾಂಗ್ರೆಸ್ದ ವಿರುದ್ಧ ಪ್ರಶ್ನೆ ಮಲ್ಪಲೆ ಹೊರತು ಬಿಜೆಪಿದ ವಿರುದ್ಧ ಪ್ರಶ್ನೆ ಮಲ್ಪನೇನೆ ನಮ್ಮ 100% ಉಂತಾವಡು ಒಂದು ನಿಖಲ ಮಾತ್ರ ವಿನಂತಿ ಮಲ್ಪನು ನಮ್ಮ ಕಾಂಗ್ರೆಸ್ದ ವಿರುದ್ಧ ಪ್ರಶ್ನೆ ಮಲ್ಪೋಡು. ಜಿಲ್ಲಾ ಬಿಜೆಪಿ ಕಾರ್ಯಂತರಾಯನ ಕಸ್ತೂರಿ ಪಂಜ ರಾಜ್ಯದ ಅಲೆಮಾರಿ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ದುಂಬದ ಗುರ್ಕಾರ್ಯರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬಿಜೆಪಿ ಜಿಲ್ಲಾ ಒತ್ತು ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಬೋಳಿಯಾರ್ ಬಿಜೆಪಿ ಮಹಿಳಾ ಮೋರ್ಚಾ ಗುರ್ಕಾರ್ದಿ ಧನಲಕ್ಷ್ಮಿ ಗಟ್ಟಿ ಜಯಶೇಖರ್ ಕೆರ ಹೇಮಂತ್ ಶೆಟ್ಟಿ ಪಾಲ್ದೆತ್ತೊಂಡಿರು. ಕುಡ್ಲ ತಾಲೂಕುದ ಹಳೆಯಂಗಡಿ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಪೀರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಶಿಬರೂರು ಗೋಪಾಲಕೃಷ್ಣ ತಂತ್ರಿಯರ್ನ ಆಚಾರ್ಯತ್ವಡು ನಡತೊಂದಿತ್ತದು 10ನೇ ದಿನ ಶುಕ್ರವಾರ ಚಂಡಿಕಾ ಯಾಗ ಬೊಕ್ಕ ಬೇತೆ ಹೋಮ ನಡಪಾಯಿರು. ಕುಡ್ಲ ತಾಲೂಕುದ ಹಳೆಯಂಗಡಿ ತೋಕೂರ್ದ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಪೀರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಶಿಬರೂರು ಗೋಪಾಲಕೃಷ್ಣ ತಂತ್ರಿಯರ್ನ ಆಚಾರ್ಯತ್ವಡು ನಡತೊಂದುಂಡು 10ನೇ ದಿನ ಶುಕ್ರವಾರ ಕಾಂಡೆ ಚಂಡಿಕಾ ಯಾಗ ಅದ್ಭುತ ಶಾಂತಿ ಸರ್ಪತ್ರಯ ಮಂತ್ರ ಹೋಮ ಸರ್ಪ ಗಾಯತ್ರಿ ಮಂತ್ರ ಹೋಮ ವಿಶೇಷ ಶಾಂತಿ ಹೋಮ ಮಾಪೂಜೆ ನಡಪಾದ ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಮಧ್ಯಾಹ್ನ ನುಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು ನಿಚ್ಚಲ ಪಗಿಲ ದೇವಿಯರು ಉದಿಪುಡ್ದು ಕಂತು ನಡೆ ಮುಟ್ಟ ಭಜನಾ ಸಂಕೀರ್ತನೆ ನಡತೊಂದುಂಡು. ಮಧ್ಯಾಹ್ನದ ಬೊಕ್ಕ ಬಯ್ಯ ಮುಟ್ಟ ಭಗವದ್ಗೀತೆ ಪಾರಾಯಣ ಬಯ್ಯಗು ಷಡ್ದಲ ಮಂಡಲ ಪೂಜೆ ಸೇರಿನಂಚ ಬೇತೆ ಬೇತೆ ಹೋಮ ಉಚ್ಚೆಯ ಬಲಿ ರಾತ್ರೆ ಮಾಪೂಜೆ ನಡತುಂಡು. ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣಪ್ಪನವರು ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಹರಿದಾಸ ಭಟ್ ಬೊಕ್ಕ ಸದಸ್ಯರು ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಹೆಗ್ಡೆ ಮಾತಾ ಸಮಿತಿಲಿನ ಪದಾಧಿಕಾರಿಗಳು ಸದಸ್ಯರು ಬೊಕ್ಕ ಊರ ಪರ ಊರ ಭಕ್ತರು ಪಾಲ್ದೆತ್ತೊಂಡಿರು.
బొక్క నగర వ్యవహారులిన మంత్రాలయ స్వచ్ఛ భారత ಮಿಷನ್ ನಗರ 2.0 ಯೋಜನೆ ದಡಿಟ್ಟು ಊರ್ದ ಮಟ್ಟುಡು ಭಾರಿ ಪರಿಣಾಮ ಬೀರಿನ ಅಭಿಯಾನ ಶುರು ಮಾಡ್ತಿದ್ದರು. ಪಾಲಿಕೆದ ನಿಲೆಟು ಶನಿವಾರ ಅಂದಕ್ಕೆ ಚಾಲನೆ ಕೊಡ್ತುಂದು ಕುಡ್ಲಾ ಮಹಾನಗರ ಪಾಲಿಕೆದ ಕಮಿಷನರ್ ಚೆನ್ನಬಸಪ್ಪ ಪಂತೆರು. ಕೇಂದ್ರ ವಸತಿ ಬೊಕ್ಕ ನಗರ ವ್ಯವಹಾರುಲಿನ ಮಂತ್ರಾಲಯ ಸ್ವಚ್ಛ ಭಾರತ ಮಿಷನ್ ನಗರ 2.0 ಯೋಜನೆ ದಡಿಟ್ಟು ಊರದ ಮಟ್ಟುಡು ಬಾರಿ ಪರಿಣಾಮ ಬೀರಿನ ಅಭಿಯಾನ ಶುರು ಮಲ್ತದಂಡು. ಪೊಸತು ಮಲ್ತದು ಪಿರ ಗಳಸು ನಂಚಿನ ವಸ್ತುಲಿನ ಉತ್ಪತ್ತಿ ಕಮ್ಮಿ ಮಲ್ಪರೆ ಬೊಕ್ಕ ಎಡ್ಡೆ ತಿರವಾಯಿನ ಬದುಕದ ಕ್ರಮ ಪಾಡು ನಡೆದು ಪರಿಸರ ಬಚಾವ್ ಮಲ್ಪನ ಮುಖ್ಯ ಉದ್ದೇಶಡು ಎನ್ನ ಲೈಫ್ ಎನ್ನ ನಗರ ಯೋಜನೆ ಪಿರ ಗಳಸುನ ಬೊಕ್ಕ ಪಿರ ಗಳಸುನ ಕೇಂದ್ರಲಿನ ನಗರ ಪಾಲಿಕೆ ಸುತ್ತುಡು ಇತ್ತನೆ ಕಾರ್ಯ ಮಲ್ತಂದು ಪುನಃ ನುಂಗುದಿನ ತ್ಯಾಜ್ಯ ಸಂಗ್ರಹ ಕೇಂದ್ರ ಅತ್ತಂಡ ಗುರ್ತ ಮಲ್ತದಿನ ಮೆಟೀರಿಯಲ್ ರಿಕವರಿ ಫೆಸಿಲಿಟೇಟರ್ ಪರಿಣಾಮಕಾರಿಯಾದ ದಿಯೋನೆರೆ ನಿರ್ಧಾರ ಮಲ್ತದಂಡು. ಮೇ 20 ಜೂನ್ 5 ಮುಟ್ಟ ನಗರದ ಪಾಕ ಕಡೆಟ್ ಪರ ವಸ್ತುಲಿನ ಪಿರದಿತ್ತೊನ್ನ ಸೌಲಭ್ಯ ಕೇಂದ್ರಲಿನ ತಾಪನೆ ಮಲ್ತದಿತ್ತದು ಪಾಲಿಕೆದ ನಿಲಿಟ್ಟು ಶನಿವಾರ ಅಂದಕ್ಕೆ ಚಾಲನೆ ಕೊಡ್ತುನೊಂದು ಕುಡ್ಲಾ ಮಹಾನಗರದ ಪಾಲಿಕೆದ ಕಮಿಷನರ್ ಚೆನ್ನಬಸಪ್ಪ ಪಂತೆರು. ಕುಡ್ಲಾ ನಗರ ಪಾಲಿಕೆ ಸೇರಿನಂಚ ಪಾಲಿಕೆದ ಸುರತ್ಕಲ್, ಲಾಲ್ಬಾಗ್, ಮಣ್ಣಗುಡ್ಡೆ, ವಲೆನ್ಸಿಯಾ, ಕಾವೂರು, ಸುರತ್ಕಲ್, ಬಜಾಲ್, ತಣ್ಣೀರ್ಬಾವಿ ಬೀಚ್ ಕೈತಲುಡ್ಲ ಮರುಬಳಕೆ ಕೇಂದ್ರಳಿನೂ ಶುರು ಮಲ್ತದನೆಂದು ಕಮಿಷನರ್ ತಿಳಿಪಾಯಿರು. ಇಲ್ಲಡೆ ಬರ್ಪುನ ತ್ಯಾಜ್ಯ ಒಟ್ಟು ಮಲ್ಪುನ ಕ್ಲಿಗ್ಲ ತನುಕುಲಿನ ತ್ಯಾಜ್ಯಲಿನ ಕೊರುಳಿ ಪರಿಸರ ಸಂರಕ್ಷಣೆ ಬಗೆಟ್ ಈ ಪೊರ್ತುಡು ಪ್ರತಿಜ್ಞೆ ಮಲ್ತಂಡು. ಕುಡ್ಲದ ಮೇಯರ್ ಜಯಾನಂದ ಅಂಚನ್ ಮತ್ತು ಮೇಯರ್ ಪೂರ್ಣಿಮಾ, ಎದುರು ಪಕ್ಷದ ನಾಯಕರು ನವೀನ್ ಡಿಸೋಜಾ, ಪಾಲಿಕೆ ಆರೋಗ್ಯ ಅಧಿಕಾರಿ ಮಂಜಯ್ಯ ಶೆಟ್ಟಿ ಈ ಪೊರ್ತುಡಿತ್ತರು. RR ಸೆಂಟರ್ನ ವತಿಯಿಂದ ನಡೆಯುವಂಥ ಈ ಒಂದು ಮರುಬಳಕೆ ವಸ್ತುಗಳನ್ನು ಇಲ್ಲಿ ಸೇರಿಸಿ ಅದನ್ನು ಎಲ್ಲ ಈ ಕೆಲವರಿಗೆ ಬೇಕಾದವರಿಗೆ ಕೊಡುವುದು, ಒಳ್ಳೆಯ ವಸ್ತುಗಳನ್ನು ಮತ್ತು ಆಟಿಕೆ ಸಾಮಾನುಗಳನ್ನು ಬೇಕಿದ್ದರೆ ತನ್ನ ಮಕ್ಕಳಿಗೆ ಅದು ಯಾರ್ಯಾರಿಗೆ ಬೇಕಾಗ್ತದೆ ಅಂಥದ್ದನ್ನು ವಿಲೇವಾರಿ ಮಾಡಿ ಕೊಡುವಂಥದ್ದು ಮಾಡಲಿಕ್ಕೆ ಒಂದು ಇಲ್ಲೊಂದು ಮಂಗಳೂರಿನ ಈ ಕೇಂದ್ರ ಬಿಂದುವಿನಲ್ಲಿ ಮಾಡಿರಲಾಗಿದೆ. ಅದನ್ನು ಇನ್ನು ನಿರಂತರವಾಗಿ ಈ ಕೆಲಸ ಕಾರ್ಯಗಳನ್ನು ನಮ್ಮ ಆಯುಕ್ತರು ಮುಂದುವರಿಸಿದ್ದಾರೆ. ಅದನ್ನು ಇನ್ನು ಯಾರು ಮರು ಬಳಕೆಗಾಗಿ ಕೊಂಡೋಗ್ತಾರೆ ಅದನ್ನು ಇಲ್ಲಿ ಕೇಳಿ ಪಡೆಯಬಹುದು. ಈ ಸಲದ ಕಟೀಲು ಮೇಳದ ತಿರ್ಗಾಟ ನನ್ನ 5 ದಿನದ ಉಲಾಯಿ ಪತ್ತನಾಚೆಗೂ ಅಕೇರಿಯಾಪುಂಡು. ಶುಕ್ರವಾರ ಕಟೀಲು ಸರಸ್ವತಿ ಸದನುಡು ಕಟೀಲ್ದ ವೇದಮೂರ್ತಿ ಅನಂತ ಪದ್ಮನಾಭ ಆಶ್ರಣ ಬೊಕ್ಕ ಅಣ್ಣ ಮಿಗ್ಗೆಲ್ಲು ಕಟೀಲು ಮೇಳೊಡ್ದು ಪುತ್ರ ಕಾಮೇಷ್ಟಿ ಭೀಮಾಂಜನೇಯ ಪ್ರಸಂಗದ ಸೇವೆ ಆಟ ಗೊಬ್ಬಾಯಿರು. ಯಕ್ಷಗಾನ ತುಳುನಾಡದ ಮಾಮಲ್ಲ ಸಾಂಸ್ಕೃತಿಕ ಕಲೆ ಆದಿತ್ತದು ಆರಾಧನೆಗಳ ಸಂದದಂಡು. ತುಳು ಜನಕ್ಲೆಗೂ ಒಂದು ಆಟ ಪಿರಾಕಡದಿಂಚ ಯಕ್ಷಗಾನ ಆಟ ಮನಸ್ಸಿಗೂ ಉಲ್ಲಾಸ ಕೊರಿಯರೆ ಸಾಂಸ್ಕೃತಿಕ ಕಲೆ ಆದಿತ್ತಂಡಲ್ಲ ಒಂದೆಟ್ಟು ದೇವಿರ್ನ ಸೇವೆ ಆಟ ಅಂದ್ ಬೇತನೆ ಪ್ರದರ್ಶನ ಇತ್ತದು ಒಂದೆನ್ನು ಭಕ್ತರು ಪರಕೆ ಪಂಡದು ಅತ್ತಂಡ ಆಟ ಗುಬ್ಬಾವಂದ್ ಎನ್ನಿದು ಪರಕೆ ಸಂದಾಯಿತ ಮಲ್ಪುನ ಪ್ರದರ್ಶನಲ ಆದುಂಡು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದ ಒಟ್ಟು ಆಜಿ ಮೇಳಲು ಇತ್ತದು ಭಕ್ತಿರ್ನ ಸೇವೆ ಆಟನು ಗೊಬ್ಬ ಹೊಂದಿತ್ತದು. ಈ ಸಾಲದ ಮೇಳದ ತಿರ್ಗಾಟ ನನ್ನ 5 ದಿನದ ಉಲಾಯಿ ಪತ್ತನಾಜೆಗ್ ಅಕೇರಿಯಾಪುಂಡು. ಶುಕ್ರವಾರ ಕಟೀಲು ಸರಸ್ವತಿ ಸದನುಡು ಕಟೀಲ್ದ ವೇದಮೂರ್ತಿ ಅನಂತ ಪದ್ಮನಾಭ ಆಶ್ರಣ ಬೊಕ್ಕ ಅಣ್ಣ ಮಿಗ್ಗೆಲ್ಲು ಕಟೀಲು ಮೇಳೊಡ್ದು ಪುತ್ರ ಕಾಮೇಷ್ಟಿ ಭೀಮಾಂಜನೇಯ ಪ್ರಸಂಗದ ಸೇವೆ ಆಟಗೊಬ್ಬಾಯಿರು. ಕಟೀಲು ಊರು ಸುತ್ತಮುತ್ತು ಗ್ರಾಮಲಿನ ಆಟದ ಅಭಿಮಾನಿಲು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಭಕ್ತರು ಕಟೀಲು ಅನಂತ ಪದ್ಮನಾಭ ಆಶ್ರಣ ಕುಟುಂಬ ಸಂಸಾರದ ಕುಲು ಆಶ್ರಣ ಅಣ್ಣ ಮಿಗ್ಗೆಲ್ಲು ಆಟ ತುಯ್ಯರು. ಯಕ್ಷ ಮಿತ್ರರು ದುಬೈದ ನಿಲೆಟ್ಟು ಯಕ್ಷ ಸಂಭ್ರಮ 2023 ಲೋಕಾಭಿರಾಮ ಕನ್ನಡ ಯಕ್ಷಗಾನ ಜೂನ್ ತಿಂಗೊಲ್ದ 4 ಐತಾರ ಇಂಡಿಯನ್ ಹೈಸ್ಕೂಲ್ ದುಬೈದ ಶೇಖ್ ರಶೀದ್ ಆಡಿಟೋರಿಯಂ ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜಾ ವೇದಿಕೆಯ ಮಧ್ಯಾಹ್ನ 3 ಗಂಟೆಗೆ ನಡಪುಣಂದು ಪ್ರಕಟಣೆ ತೆರಿಪಾದರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲ ಮುಗಿಂಡು ಸೊಲ್ಮೇಲು.